ಓಂ ಶಾಂತಿ. ರಾಜಯೋಗದ ಪ್ರಯೋಗ ಮಾತಿರಲ್ಲ. ರಾಜಯೋಗದ ಪ್ರಯೋಗವು ರೆಡಿಯಾದ ಕುಲುಲೆ ಹಿಂದಿನ ನಡಿಕ್ಲಿಗೆ ಕುಲುದುಲ ಮಲ್ಪೊಲಿ ಹತ್ತು ಪಣದಿತ್ತಂಡ ಜೆತುದುಲ ಮಲ್ಪೆರೆ ಆಪಣ ನಿಕುಲು ಈ ಪ್ರಯೋಗ ಮಲ್ಪನ ಸಮಯಡು ಆಯ್ನಾತ್ ಆಹಾರನು ಕಡಿಮೆ ಪ್ರಮಾಣಡು ದೆತ್ತನೋಡು. ಉದಾಹರಣೆಗೆ ಬೊಲ್ಪುಗು ಮಲ್ಪೊಲಿ, ಮಧ್ಯಾಹ್ನ ಮಲ್ಪೊಲಿ, ಬಯ್ಯ ಮಲ್ಪೊಲಿ. ಮಧ್ಯಾಹ್ನ ಪಂಡ 3 ಗಂಟೆರ್ದು ಬೊಕ್ಕ, ಬಯ್ಯಗೆ 7 ಪೊಟ್ಟುಗುಲ ಮಲ್ಪೊಲಿ. ಬೊಲ್ಪುಗುಲಂಚನೆ 8 ಗಂಟೆದ ಉಲಾಯ್ಡು ನಿಕಲ್ನ ಸಮಯ ದೇತದು ಖಾಲಿ ಬಂಚಿಪ್ಪುನಗ ನಿಕುಲು ಈ ಪ್ರಯೋಗನು ಮಲ್ಪೊಲಿ. ಬಡವ ಕಟ್ಟದು ಜಿಂಜ ನೀರು ಪಡೆದು ಅತಂಡ ಮಸ್ತ್ ಬಂಜಿ ಫುಲ್ಲು ಮಲ್ತದು ಈ ಪ್ರಯೋಗ ನಿಕ್ಲಿಗೆ ಅನುಭವ ಮಲ್ಪರೆ ಕಷ್ಟ ಆಪುಂಡು. ಐಕ್ ಬಂಜಿಡು ಅಲ್ಪ ಪ್ರಮಾಣದ ಆಹಾರ ಇತ್ತಂಡ ಯಾವು ಇದು ರಾಜಯೋಗದ ಪ್ರಯೋಗ. ಇನಿ ಜ್ಯೋತಿ ಸ್ವರೂಪ ಶಿವ ಪರಮಾತ್ಮೆ ಈ ರಾಜಯೋಗದ ಪ್ರಯೋಗನು ಕಲ್ಪದಿರು. ಅಂಚನೆ ನಮ್ಮ ಸುರೂಕಾದ ನಮ್ಮ ಎರೆಗಾಂಡಲ ದುಂಬುದ ಜನ್ಮಡವಡು ಅತ್ತಂಡ ಈ ಜನ್ಮಡವಡು ಎರೆಗಾಂಡಲ ತಪ್ಪು ಮಲ್ತಿತ್ತಂಡ ಪಾಪ ಮಲ್ತಿತ್ತಂಡ ಜ್ಯೋತಿ ಸ್ವರೂಪ ಶಿವ ಪರಮಾತ್ಮಡ ಕ್ಷಮಾಪಣೆ ಕೆನಗ ಬಾಬಾ ಯಾನ ದದಾಂಡಲ ಏರೆಗಾಂಡಲ ತಪ್ಪು ಮಲ್ತಿತ್ತಂಡ ಪಾಪ ಮಲ್ತಿತ್ತಂಡ ಕ್ಷಮಾಪಣೆ ಮಲ್ಪಲೆ ಪಂಡದು ಒಂಜಿಗಳಿಗೆ ಬಾಬಾನ ನೆನಪು ಮಲ್ಪಲೆ ಆಯ್ತು ಬಕ್ಕ. ನಿಕುಲು ಈ ಪ್ರಯೋಗನು ಜೆತುದು ಮಲ್ತಂಡಲ ಆಪುಂಡು ಅಂಚನೆ ಕುಲುದು ಮಲ್ತಂಡಲ ಆಪುಂಡು. ಜೆತುದು ಈ ಪ್ರಯೋಗನು ಮಲ್ತಂಡ ಒಂತೆ ಅನುಕೂಲತೆ ಅತ್ತಂಡ ಒಂತೆ ಸಹಜ ಆದುಪ್ಪುಂಡು. ಜೆತುದು ಮಲ್ಪೊಂಡ ಅಂಚನೆ ಅಂಗಾತವಾದ ಜೆಪ್ಪುಲೆ ಪಂಡ ಮರಂಕನೆ ಜೆಪ್ಪುಲೆ ಕಾರು ಒಂತೆ ಅಗೆಲ ಮಲ್ತದು ಸ್ಟ್ರೈಟ್ ಜೆಪ್ಪುಲೆ ಕೈಲ್ಲ ಫ್ರೀ ಆದ ಬಿಡ್ಲೆ ಶರೀರ ಪೂರ್ತಿ ಹಗೂರ ಮಲ್ತೊಂಡ್ಲೆ ಮನಸ್ಸದ ಭಾರವನ್ನು ಪೂರ ಕಡಿಮೆ ಮಲ್ತೊಂಡ್ಲೆ ಬುದ್ಧಿಡು ಮನಸ್ಸುಡು ಹೂವೆ ಚಿಂತನೆ ನಡಪೆರೆ ಬಲ್ಲಿ ಶರೀರನು ಪೂರ್ತಿ ಹಗೂರ ಎತ್ತಿಲೆಕ ಅನುಭವ ಮಲ್ಪಲೆ ಎಂಚ ನಿಕಲ್ನ ಡ್ರೆಸ್ಸನ್ನು ಎಂಚ ದಕ್ಕದು ಉಡ್ಪರ ಪಾಡಿನ ಡ್ರೆಸ್ಸನ್ನು ದೇತುದು ಎಂಚ ದಕ್ಕರ ಅಂಚನೆ ಈ ಶರೀರನು ಮಸ್ತ್ ಹಗೂರ ಪಂಡ ಬಲನೆ ಎಜ್ಜಿ ಪನ್ಪುನ ರೂಪಡು ನಿಕುಲು ಜೆತು ಬಿಡ್ಲೆ ರಡ್ಡು ಕೈಲ ಒಂತೆ ಶರೀರದ್ದು ಒಂತೆ ದೂರಪ್ಪಡು ಅಂಚನೆ ಕಾರ್ಲ ಮುಟ್ಟ ಮುಟ್ಟ ಬರ್ಚಿ ಒಂತೆ ಡಿಸ್ಟೆನ್ಸ್ ಪಂಡ ದೂರ ದೂರ ಉಡುಪ್ಪಡು ಜಿಂಜ ದೂರತ್ತು ಒಂತೆ 1 ಫೀಟ್ ಶಾಂತಿಡು ಜೆಪ್ಪುಲೆ ನಿಕುಲು ಇತ್ತೆ ಒಂಜಿ 3 ಸರಿ ಆಳವಾದ ಉಸಿರುನು ಗಾಲಿನು ಪ್ರಾಣಶಕ್ತಿನು ಉಲಾಯಿಗೆ ಹೋಯ್ತೊಂಡ್ಲೆ ಅವನ್ನ ಉಲಾಯಿಗೆ ಹೋಯ್ತೊನ್ನ ಸಮಯಡು ಜ್ಯೋತಿ ಸ್ವರೂಪ ಶಿವ ಪರಮಾತ್ಮನ ಆ ಕಿರಣ ಆ ಎನರ್ಜಿನ ನಿಕುಲು ಗಾಳಿದ ರೂಪಡು ಉಲೈ ಹೋಯ್ತೊಂದೆ ಪಂಡದು ಅನುಭವ ಮಲ್ಪಲೆ ಆಳವಾದ ಹೋಯ್ತೊಂಡ್ಲೆ
ಆಳವಾದ ಹೋಯ್ತೊಂದು ಅಂಚೆನೆ ನಿಧಾನಗು ಆಳವಾದ ನಿಧಾನಗು ಬಿಡ್ಲೆ ಅಂಚೆನೆ ಆಳವಾದ ನಿಧಾನಗು ಹೋಯ್ತೊನ್ಲೆ ಅಂಚೆನೆ ಆಳವಾದ ನಿಧಾನಗು ಬುಡ್ಲೆ ನಿಕಲು ಉಸಿರಾಟನು ಪಿದೈಗ್ ಕಡಪುಡ್ನಗ ಅವಲ ಪಾಸಿಟಿವ್ ಪ್ರಕಾಶ ಸ್ವರೂಪಾದ ಪಿದೈ ಪೋಂದು ಉಂಡು ಪಂದು ಅನುಭವ ಮಲ್ಪಲೆ ಅಂಚೆನೆ ಉಸಿರುನು ಉಲೈಗ್ ಒಯ್ತೊನ್ನಗಲ ಪ್ರಕಾಶ ಸ್ವರೂಪ ಗಾಳಿ ಎನ್ನ ಶರೀರದ ಪ್ರತಿಯೊಂಜಿ ಭಾಗಗಳ ಪೋದು ಪ್ರತಿಯೊಂಜಿ ಸಮಸ್ಯೆಲ್ಲ ಕ್ಲಿಯರ್ ಮಲ್ತದು ಪಂದು ಅನುಭವ ಮಲ್ಪಡು ಅಂಚನೆ ಪಿದೈ ಪೋಪುನ ಗಾಳಿಲ ಅವು ಪ್ರಕಾಶಮಾನವಾಯಿನಂಚಿನವು ಗಾಳಿ ಬಂದು ತೆರೆದು ಪಿದೈ ಬಿಡಲೆ ಪ್ರಕೃತಿಗಳ ನಿಕಲು ಪಾಸಿಟಿವ್ ಕಡಪುಡ್ಲೆಕ್ಕ ಅಂಚೆನೆ చెప్పులే ಅಂತೆ ಬರ್ತು ಇತ್ತೆ ನಿಧಾನಗು ನಿಕಲ್ನ ಮನಸ್ಸು ಬುದ್ಧಿನ ಜಾಗೃತ ಕನಲೆ ಜಾಗೃತ ಮಲ್ತೊನ್ಲೆ ಪ್ರಕಾಶ ಸ್ವರೂಪ ನಕ್ಷತ್ರ ಸ್ವರೂಪ ಶಿವ ಬಾಬಾರ್ದು ಪ್ರಕಾಶತೆನು ಬುರುಕುಟಿದ ಮಧ್ಯಗೂ ಆಹ್ವಾನ ಮಲ್ಪಲೆ ಪ್ರಕಾಶತೆನು ಬುರುಕುಟಿದ ಮಧ್ಯಡು ಆಹ್ವಾನ ಮಲ್ಪಲೆ ಪವರ್ಫುಲ್ ಆದ ಆತ್ಮಗೂ ಜಿಂಜಿನ ಅನುಭವ ಮಲ್ಪಲೆ ಸರ್ವಶಕ್ತಿವಾನ್ ಬಾಬಾರ್ದು ಶಕ್ತಿದ ಕಿರಣಲು ಎಂಕ್ ಆತ್ಮದ ಮಿತ್ತು ಬೂರೊಂದುಂಡು ಪನ್ಪುನ ಅನುಭವ ಮಲ್ಪಲೆ ಪವರ್ಫುಲ್ ಆಯ್ನ ಶಕ್ತಿ ಎನ್ನ ಮಿತ್ತು ಬೂರೊಂದುಂಡು ಬಾಬಾ ಎಂಕ್ ಶಕ್ತಿನ ಕೊರೊಂದುಲ್ಲೆರು ಇತ್ತೆ ಆ ಶಕ್ತಿ ಜಿಂಜಿನ ಅನುಭವ ಮಲ್ಪಲೆ ಉಲೈಡ್ ಪಳಪಳ ಅಂದು ಮೆನ್ಕೊಂದುಂಡು ಆ ಶಕ್ತಿ ಅನುಭವಕ್ಕೆ ಬರೋದುಂಡು ಶಕ್ತಿ ಜಿಂಜಿನ ಅನುಭವ ಒಂದುಂಡು ಇತ್ತೆ ಆತ್ಮಗೂ ಜಿಂಜಿನ ಶಕ್ತಿ ಶರೀರದ ಮೂಲೆ ಮೂಲೆಗಳ ಪ್ರಸಾರ ಒಂದುಂಡು ಪ್ರತಿ ಒಂಜಿ ನರನಾಡಿಗಳ ಪ್ರಸಾರ ಒಂದುಂಡು ನಿಕಲು ಅಂಚೆನೆ ಶಾಂತಿಡು చెప్పులే ಕೈಕರ್ನ ಗದ್ದ వచ్చి ದೃಷ್ಟಿ ಓಪನ್ ಆದ ಪಡು ಇತ್ತೆ ಬಾಬರ್ದು ತಿಕ್ಕಿನ ಶಕ್ತಿ ಶರೀರದ ಮೂಲೆ ಮೂಲೆಗಳ ಪ್ರಸಾರ ಒಂದುಂಡು ಇತ್ತೆ ಆ ತಿಕ್ಕಿನ ಶಕ್ತಿನ ಒಂದೊಂಜೆ ಭಾಗಗೂ ರವಾನೆ ಮಲ್ಪುಗ ಕಡಪುಡುಗ ಸುರುಕಾದು ನಿಕಲ್ನ ಮನಸ್ಸು ಬುದ್ಧಿ ಶರೀರದ ಕಾರ್ದ ಪಾದಗೂ ಕನಲೆ ಪಂಡ ರಡ್ಡು ಪಾದಗಳ ಗಮನದಿಲೆ ಶರೀರನು ಪಂದ వచ్చి ಅಂಚನೆ ಸಹಜವಾದ ಹಗುರವಾದ చెప్పులే
ಒವ್ವೇ ಸಂಕಲ್ಪ ಇಜ್ಜಿ ಶಾಂತವಾದುಲ್ಲರು ಇತ್ತೆ ಮನಸ್ಸು ಬುದ್ಧಿ ನಿಕುಲು ಶರೀರದ ಪಾದದ ಕಡೆಟು ದೀತರು ರಡ್ಡು ಪಾದಲ ಬಾಬನ ಶಕ್ತಿ ತಿಕ್ಕಿನ ಅನುಭವ ಮಲ್ಪಲೆ ನಿಕುಲು ಮನಸ್ಸುಡು ಬುದ್ಧಿಡು ಗಮನದಿಂದ ಯಾವು ಅಲ್ಪ ನಿಕಲೆಗ್ ಶಕ್ತಿದ ಅನುಭವ ಪುಂಡು ಅಂಚನೆ ನಿಧಾನಗು ಮನಸ್ಸು ಬುದ್ಧಿನ ನಿಕಲ್ನ ಮಿತ್ ಪಂಡ ಮೊಣಕಾರು ಗಂಟದ ತಿರ್ತ್ ಅಡೆ ಗಮನದಿಲೆ ಶಕ್ತಿ ಪ್ರವಾಹ ಅಪನ ಅನುಭವ ಮಲ್ಪಲೆ ಒಂತೆ ಪೊರ್ತು ಗಮನದಿನಗನೆ ನಿಕಲೆಗ್ ಅನುಭವ ಬರ್ಕೊಂಡು ಅಂಚನೆ ನಿಧಾನಗು ರಡ್ಡು ಕಾರ್ದ ತುಡೆ ಭಾಗ ಗಮನದಿಲೆ ಆ ಭಾಗಲ ಶಕ್ತಿಶಾಲಿ అయినంచిన ಅನುಭವ ಮಲ್ಪಲೆ ಶಕ್ತಿ ಪಾಸ್ అయిన ಅನುಭವ ಪುಣ್ಯಕ್ಲೆಗ್ ಅಂಚನೆ ನಿಧಾನಗು ನಿಕಲ್ನ ಮನಸ್ಸು ಬುದ್ಧಿಡು ನಿಕಲ್ನ ಸೂಕ್ಷ್ಮ ಭಾಗನು ತೂಲೆ ಅಲ್ಪಲ ಶಕ್ತಿ ಪ್ರಸಾರ ಆಪುನೆನು ಅನುಭವ ಮಲ್ಪಲೆ ಆರೋಗ್ಯವಾದುಂಡು ಅಂಚನೆ ನಿಧಾನಗು ನಿಕಲ್ನ ಬಂಜಿದ ಮಧ್ಯಭಾಗ ಪಂಡ ಹೊಕ್ಕಲು ಭಾಗ ಅಡೆಗೆ ಗಮನ ಕನ್ಲೆ ನಿಕಲ್ನ ಬಂಜಿದ ಸಮಸ್ಯೆ ನಿವಾರಣೆ ಆಪುಂಡು ಹೊಕ್ಕಲು ಭಾಗಗೂ ಗಮನ ಕನಲೆ ಅಲ್ಪಲ ಬಾಬನ ಶಕ್ತಿ ಪರತೊಂದುಂಡು ಅಂಚನೆ ನಿಧಾನಗು ನಿಕಲ್ನ ರಡ್ಡು ಭಾಗದ ಶ್ವಾಸಕೋಶ ಮಿತ್ ತಿರ್ತ್ ಲಬ್ ಪೋಂದುಂಡು ಆ ರಡ್ಡು ಭಾಗಗೂ ಗಮನ ಕೊರ್ಲೆ ರಡ್ಡು ಶ್ವಾಸಕೋಶದ ಕಡೆ ಗಮನ ಕೊರ್ಲೆ ಅಲ್ಪಲ ಶಕ್ತಿ ಜಿಂಜಿನ ಅನುಭವ ಮಲ್ಪಲೆ ಶಕ್ತಿಶಾಲಿಯಾದುಂಡು ಅಂಚನೆ ನಿಧಾನಗು ನಿಕಲ್ನ ಹಾರ್ಟ್ ಹೃದಯ ಆ ಭಾಗಗೂ ಗಮನ ಕೊರ್ಲೆ ಗಮನ ಕೊರ್ನಗ ಲಬ್ ಡಬ್ ಸೌಂಡು ನಿಕ್ಲೆಗ್ ಅನುಭವ ಬರ್ಕೊಂಡು ಅಲ್ಪ ಬಾಬನ ಶಕ್ತಿದ ಅತಂಡ ಶಕ್ತಿ ಪ್ರವಾಹ ಆಪುನೆನು ಅನುಭವ ಮಲ್ಪಲೆ ಹೃದಯ ಸ್ವಚ್ಛವಾದುಂಡು ಶಕ್ತಿಶಾಲಿಯಾದುಂಡು ನಿಧಾನಗು ಮನಸ್ಸನ್ನು ರಡ್ಡು ಕೈತ ತೋಳು ಭುಜ ಅನುಭವ ಮಲ್ಪಲೆ
ರಡ್ಡ್ ಕೈಕಲ ಸರ್ವಶಕ್ತಿವಾನ್ ಬಾಬನ ಶಕ್ತಿ ರಡ್ಡ್ ಕೈಕಲ ಪ್ರಸಾರ ಆವೊಂದುಂಡು. ಅನುಭವ ಮಲ್ಪುಲೆ ಅಂಚನೆ ನಾಳಿದ ಸುತ್ತ ಗಂಟಲು ಭಾಗ ಬುದ್ಧಿಡ್ದುಲೆ ಅಲ್ಪಲ ಬಾಬನ ಶಕ್ತಿ ಪರತೊಂದುಂಡು. ನಿಧಾನವು ಅನುಭವ ಮಲ್ತೊಂದು ಪೋಲೆ ಐದು ಪಕ್ಕ ನಿಕಲ್ನ ಬಾಯಿ ನಾಳೈ ತುಟಿ ಮಾತ ಸೇರ್ದು ಅಲ್ಪ ಅನುಭವ ಮಲ್ಪಲೆ ಅಲ್ಪಲ ಬಾಬನ ಶಕ್ತಿ ಪರತೊಂದುಂಡು. ಐದು ಪಕ್ಕ ಮೂಂಕುದ ಕಡೆ ಗಮನದಿಲೆ ಮೂಂಕುದ ಬಾಗುಡ್ಲ ಬಾಬನ ಶಕ್ತಿ ಪರತೊಂದುಂಡು. ನಿಧಾನಗು ರಡ್ಡ್ ಕಣ್ಣುಗು ಗಮನ ಕೊರ್ಲೆ ಅಲ್ಪಲ ಶಕ್ತಿ ಪರತೊಂದುಂಡು. ಅಂಚನೆ ರಡ್ಡ್ ಹುಬ್ಬು ಅನುಭವ ಮಲ್ಪಲೆ ಅಲ್ಪಲ ಶಕ್ತಿ ಪರತೊಂದುಂಡು. ಅಂಚನೆ ರಡ್ಡ್ ಕೆಬಿಕ್ ಗಮನ ಕೊರ್ಲೆ ಅಲ್ಪಲ ಶಕ್ತಿ ಪ್ರವಾಹ ಆವೊಂದುಂಡು. ನಿಧಾನವು ಕುಡ ಕೆತ್ತು ಬಲೆ ರಡ್ಡ್ ಕಣ್ಣದ ಹುಬ್ಬುನು ತೂಲೆ ಶಕ್ತಿ ಪರಪುಣ್ಯನ ಅನುಭವ ಮಲ್ಪಲೆ ಅಂಚನೆ ರಡ್ಡ್ ಕಣ್ಣು ಅಲ್ಪಲ ಶಕ್ತಿ ಪರತೊಂದುಂಡು. ಮೂಂಕುದ ಭಾಗಗು ಮನಸ್ಸನ್ನು ದಿಲೆ ಅಲ್ಪಲ ಶಕ್ತಿ ಪರತೊಂದುಂಡು. ಅಂಚನೆ ಬಾಯಿ ಶಕ್ತಿ ಪರಪುನ ಅನುಭವ ಮಲ್ಪಲೆ ಇಡೀ ಮೋನೆಡು ಬಾಬನ ಶಕ್ತಿ ಕವರ್ ಆತುಂಡು ಅತ್ತದ ಆವರಿಸದುಂಡು ಪೂರ್ತಿ ಪರತೊಂದುಂಡು ಬಾಬನ ಶಕ್ತಿ. ತರೆ ಮೋನೆ ಕಣ್ಣು ಮೂಂಕು ಬಾಯಿ ಪೂರ್ತಿ ಆವರಿಸದುಂಡು ಮೆದುಳು ಸಮೇತ. ಇತ್ತೆ ನಿಕಲ್ನ ಗಂಟಲು ಭಾಗಗು ಅನುಭವ ಮಲ್ಪಲೆ ನಾಳಿದ ಸುತ್ತಲ ಅಲ್ಪಲ ಬಾಬನ ಶಕ್ತಿ ಪರಪುಣ್ಯನ ಅನುಭವ ಮಲ್ಪಲೆ ನಿಧಾನಗು ರಡ್ಡ್ ಭುಜ ತೋಳು ರಡ್ಡ್ ಕೈಲ ಸೇರ್ದು ಮನಸ್ಸನ್ನು ಗಮನಿಸಲಿ ಅಲ್ಪಲ ಶಕ್ತಿ ಪರತೊಂದುಂಡು. ಅಂಚನೆ ರಡ್ಡ್ ಶ್ವಾಸಕೋಶದ ಕಡೆ ಗಮನ ಕೊರ್ಲೆ ಅಲ್ಪಲ ಬಾಬನ ಶಕ್ತಿ ಪರತೊಂದುಂಡು.
ಅಂಚೆನೆ ಹಾರ್ಟ್ ಹೃದಯ ಗಮನ ಕೊರಲೆ ಲಪ್ ಟಪ್ ಅಂದ್ಕೊಂಡು ಅಲ್ಪಲ ಬಾಬನ ಶಕ್ತಿ ಪರತನೊಂದು ನಿಧಾನಗೂ ನಿಕಲ್ನ ಬಂಜಿದ ಹೊಕ್ಕಳು ಭಾಗ ಅಥವಾ ಹೂವಲು ಪಂತೇರು ಆ ಭಾಗವು ಗಮನ ಕೊರಲೆ ಅಲ್ಪಲ ಬಾಬನ ಶಕ್ತಿ ಪರತನೊಂದು ಅಂಚೆನೆ ಸೂಕ್ಷ್ಮ ಭಾಗವು ನಿಕಲ್ನ ಸೊಂಟ ಅಥವಾ ಸೂಕ್ಷ್ಮ ಭಾಗವು ಗಮನ ಕೊರಲೆ ಇಡೀ ಸೊಂಟಗೂ ಬಾಬನ ಶಕ್ತಿ ಪರತನೊಂದು ಅಂಚೆನೆ ತುಡೆ ಭಾಗ ರಡ್ಡು ಕಡೆ ತಲ ಮನಸ್ಸು ಗಮನ ಕೊರಲೆ ಅಲ್ಪಲ ಕ್ಲೀನ್ ಆದ ಬಾಬನ ಶಕ್ತಿ ಪರತನೊಂದು ಅಂಚೆನೆ ಮರಂಪು ರಡ್ಡು ಕಾರದ ಮರಂಪು ಗಮನ ಕೊರಲೆ ಅಲ್ಪಲ ಬಾಬನ ಶಕ್ತಿ ತೀವ್ರವಾದ ಪರತನೊಂದು ಅಂಚೆನೆ ರಡ್ಡು ಪಾದಗುಲ ಗಮನ ಕೊರಲೆ ಅಲ್ಪಲ ತೀವ್ರವಾದ ಶಕ್ತಿ ಪರತನೊಂದು ಇತ್ತೆ ಸಂಪೂರ್ಣ ಒಂಜಿ ಹಂತಗೂ ಮುಟ್ಟುಂಡು ನಿಕ್ಲಿತ್ತೆ ಶರೀರದ ಪೂರ್ತಿ ಗಮನ ಕೊರಲೆ ಒಲ್ಪ ಒಲ್ಪ ಪರಪುಂಡು ಒಲ್ಪ ಒಲ್ಪ ಪರಪುಜಿ ಪನ್ಪುನೇನು ಗಮನ ಇದ್ದಿದ್ದು ತೂಲೆ ಶರೀರದ ಮಾತಾ ಭಾಗೊಡ್ಲ ಪೂರ್ತಿಯಾದ ಶರೀರದ ಪ್ರತಿ ಒಂಜಿ ಅಂಗಾಂಗಗಳ ಬಾಬನ ಶಕ್ತಿ ಪರತದಂಡು ಯಾನ್ ಈ ಪ್ರತಿಯೊಂಜಿ ಅಂಗಾಂಗಗಳ ಯಾನ್ ಆತ್ಮನ ರೂಪಡು ಶಕ್ತಿನ ಪ್ರವಾಹ ಮಲ್ತೆ ಪನ್ಪುನ ಅನುಭವ ಮಲ್ತೊಂಡ್ಲೆ ಇತ್ತೆ ಜ್ಯೋತಿ ಸ್ವರೂಪ ಬಾಬನ ಅಲ್ಪನೆ ಜಿತದ ಅಲ್ಪ ಪರ ಎದುರುಡು ತೂಲೆ ಶಕ್ತಿ ಕೊರ್ನ ಬಾಬಾಗು ಥ್ಯಾಂಕ್ಸ್ ಪನ್ಲೆ ನಿಧಾನಗು ಶರೀರನು ಕೈನು ಮುದ್ದೆ ಮಲ್ಪಲೆ ನಿಧಾನಗು ಕಾರಣ ಚಲನೆ ಮಲ್ಪಲೆ ಅಂಚೆನೆ ನಿಧಾನಗು ಲಕ್ಕದ ಕೊಲ್ಲುಲೆ. ಓಂ ಶಾಂತಿ.